ಅಪ್ಪನಿಗೆ ರಾಲ್ದೆ ಏರೇನ ಕುಜಲ್ದೆ ಪರಿತಿನ ಅಲ್ಲವಲ್ಲ ಆವ ನಿನ್ನ ಕಟ್ ಮಂದರಿತಿನ ಕುಜಲ ಸಿ ಬಲ್ಬ್ ಮತ ಪಾರ್ದೆ ಒಂಜಿ ಬಲ್ಬ್ ಎರಡು ಫ್ಯಾನ್ ನೇ ಪೋಲೆ ಪೂಜೆ ಬಿದದ ಬಲೆ ಬಟನ್ ಹಾಕ್ಲತ್ತೆ ಪೂಜೆ ಆನತ ಅಂಪಣೆ ಪೂಜೆ ಬಟ್ರ ಅಂಪಣೆ ಇದು ಆಯ್ತಾ ಆತೇನೆ ಇದು ಇರ್ ನನ್ ಫೋಟೋ ದೆಪ್ಪುಗನಾ ಇಂದಿತ ಮುಲ್ತ 1.5 ಲಕ್ಷದ ಕಾಂಟ್ರಾಕ್ಟ್ ಎಂಕ್ಲೆ ಮೂಜಿ ದಿನ. Hi guys, welcome back to my YouTube channel. ಏನು ಎಂಕ್ಲಿತ್ತೆ ದೂರ ಬಂದಿಲ್ಲ ಪಾರ್ಲರ್ ಗತ್ತು ಸೆಲೂನ್ ನಮಗೆ ದಿನ ಒಂಜಿ ಕುಜಾಲಿ ಪೇರಂಡು ಬಾಲಿದ ಐದಕ್ಕ ಬ್ಲೌಸ್ ಬರ ಸ್ಟಿಚ್ ಕೊಡ್ದ ಐನ್ ಪೂರ ಕನವಡು ఒక ಪಾರ್ದು ಬತ್ತು ತೀಯರುಂಡು ಅದ ಅಂಚ ಐನ್ ಮಾತ ಪತಂಬರ ಅಂದು ಇನ್ನು ವಾಸ್ತು ಪೂಜೆ ಆತ ಚರಡಿ ಪೂರ ಅವನು ಏರ್ಲೆಜ್ಜೆ ಇಲ್ಲ ಅಂದು ಅಂಚ ತೂಕದ ಕ್ಯಾಮ್ ಕನವಡತ ಕ್ಯಾಮ್ ಪೂರ ಕನ ಏರುಂಡು ಅಂದು ಬೊಕ್ಕ ಮಾದಿ ಮೇಗಿ ಏರ್ನುಂಡು ಬೇಗ ಆರವ ನೋಡಾತಿ ನಿನ್ನ ಹತ್ರ ಅಕ್ಕನ ಏರ್ನ ಅಂದು ಎಲ್ಲಿ ಪುನಃ ಬರಂತ ಈ ಬರಂತ ನಾಲ್ಕು ಜನ ಬಗ್ಗೆ ಇತ್ತು ಅಂತ ಎನ್ನಪ್ಪ ದೆಪ್ಪಿದಿ ಸತ್ಯಯ ಯಾನ್ ದೆಪ್ಪೆ ನಿನ್ನ ಕಟ್ ಮಂತ್ರದ ಎಲ್ಲಿ ಪುನಃ ಎನ್ನ ಅಪ್ಪೆ ದೆಪ್ಪಿದಿ ನಿನ್ನ ಕಟ್ ಮಂದರಿತಿನ ಕುಜಲ ಕಟ್ ಮಂದು ನೋಡಿ ಕ್ಯಾಮೋನ್ ಇಂಕುಲು ಬಾಲ್ಯದ ಕುಚ್ಚು ಮಾತದ ಹಿಡ್ದು ಬೊಕ್ಕ ಪೂ ಮಾತ ಪತ್ತೊಂಬತ್ತ ಕ್ಯಾಂಪ್ ಪತ್ತೊಂಬತ್ತ ಹಿಡ್ದು ಬೊಕ್ಕ ಬ್ಲೌಸ್ ಪತ್ತೊಂಬತ್ತ ಅಲ್ಲ ಐದು ಕೊರ್ಪೆ ಪಂಡೆ ಕಾರಣ ಪಾಪ ಅರಗಲ ಮಸ್ತ್ ಬ್ಯುಸಿ ಇತ್ತಾನೆ ಅಂಚ ಎನ್ನ ಬ್ಲೌಸ್ ಮಾತ ಅಶೋಕ ಆತನ ಮಿತ್ತೆ ತೂಪವ ಕಾಲ ಅಮ್ಮನ ಸಾರಿ ಮಾತ ಉಂಡ ಇನ್ನು ತೂಪವ ಬೊಕ್ಕ ಇನಿ ಪೂ ಪೂರ ಪಾಡ್ರಂಡು ಡೆಕೋರೇಷನ್ ಆಯ್ತು ಬೊಕ್ಕ ಬೇತೆ ಪೂ ಕನ ತಿಪ್ಪಿರು ಬೊಕ್ಕ ಒಂತೆ ಕಣದ ತೂಕ ಸಾರಿ ಪೂರ ಯಾನ ಕೂತಿಜಲ್ಲ ಅಮ್ಮನ ಸಾರಿ ಶೋಕುಂಡು ಅಲ್ಲಿ ತಲ್ಪ ಡ್ರೆಸ್ ಸ್ಟಿಚ್ ಕೊಡ್ತಾರೆ ಇನ್ನು ಕನ ಇರ್ಬೋದು ಚಾದಿ ಒಂದು ಇಲ್ಲೇರು ನೆತ್ತ ಅರ ಇಲ್ಲಲು ಬಂಗಟಿ ಗಡೈಗಳ್ದಾರೆ ನೀವು ಸಾರಿ ತೂಪಲ್ಲ ಅಮ್ಮ ಇನ್ನು ಪರ ಇಲ್ಲತ್ತು ಸಾರಿ ತೂಪಲ್ಲ ಅವು ಈರ್ನ ಫೋಟೋ ಹಚ್ಚಿ ಕಮ್ಮಿದ ಎಂಕಲ್ನ ಫೋಟೋ ಮಾತ ಬರ್ಪುಂಡು ಹೌದಾ ದಾನ್ ಏನ ಏನ ಗಿಫ್ಟ್ ಆಯ್ತು ಪ್ಯಾಕ್ ಇದ್ದೀರಾ ಅಲ್ಲ ಮೇಕಪ್ ಮನ್ ಮುಂಜಾಸ್ತಿ ವಾರ್ಲೆ ಹಾಕಿದ ವ್ಯವಸ್ಥೆ ಶೋಕುಂಡು ಸಾರಿ ಏತದ ಏತ ಬಂದಲ್ಲ 2,000 ಆಯ್ತು ಶೋಕುಂಡತ ಬರೀ ಯಾರು ಬರ್ಬೋದ ಅಲ್ಲಿ ಸಾದಿ ಹೇಳಿ ಚಾ ಬರ್ದೆ ಹೋಕ್ಕ ಹಿಂಗೆ ಚೂರಿ ಅವು ಚಾ ಬಾಜೆಲ್ಲ ಅವನು ಉಂಡಿಯ ಆಯ್ನ ಬೊಕ್ಕ ಪ್ಯಾಕ್ ತೆಪ್ಪುಗ ಉಲ ಸ್ಪೇಸ್ ಇತ್ತು ತೂಕ ಆನೆ ಎನ್ನ ಬ್ಲೌಸ್ ಮೂಲುಂಡು ಇಲ್ಲ ಅಲ್ಲಿ ತುಪ್ಪವೆ ಅಲ್ಲ ಜನ ನಿನ್ನ ಗಿಫ್ಟ್ ಉಂಡು ಡ್ರೆಸ್ ಎಂಕ್ thank you ದೇಪ ಇನ್ನು ಚಾವ ಇನ್ನು ಮಂಜಟ್ಟಿದ್ದು ವೈದಾರ ಇರ್ನ ಒಳ್ಳೇದು ಏತು ಬೊರ್ತು ಚಾದಿಯರು ಒಂದೇ ನಾನು ಫ್ಯಾನ್ ಬರ್ರಂಡು ಇತ್ತೆ ಅವನ್ ಕೊನೆಯರ ಪೂಡಿಗೆ ನಮ್ಮ ಮಾತ ಎಲ್ಲ ಪೂರ ಪೂರ ನೆಟ್ಟಿರ್ದು ಪೂರ ಶಿಫ್ಟ್ ನಾನು ಹಾ ಪೂರ ಇನ್ನಿಲ್ಲ ಇನ್ನಿತ್ತ ಬೊರಿಯರು ನೀನ್ ಚಾವ ಹಾ ಪೂರ ಕಳಪುಡ್ದು ಗೈಸ್ ಯಾನ್ ಡ್ರೆಸ್ ಮಾತ ಮೊಕ್ಕ ತೂಪವೆ ನಾನು ಪೇರು ಬೊರಿ ಅಂದತ್ತೆ ಜನ ಇಡೆ ಪೇರು ಕೊರಡು ಎಂಗ್ಲೆಲ್ಲ ಕರೆಂಟ್ ಲೆಜ್ಜಿ ಮಾರೆ ಕರ್ಮ ನೆಲ ರೇಸ್ ಅಂದಿಲ್ಲ ಇನ್ನು ಬಂದ ಅನ್ಪು ಏ ಮೆಲ್ಲದಿಲ್ಲ ಮೆಲ್ಲದಿಲ್ಲ ಬಲ್ಬ್ ಮಾತ ಪಾರ್ದೇರು ಒಂಜಿ ಬಲ್ಬ್ ಎರಡು ಫ್ಯಾನ್ ಇದು ಪೂರ ಎಕ್ಸ್ಟ್ರಾ ಒರೆಸೊಂದಿಲ್ಲ ಅಲ್ಲ ಗಿಫ್ಟ್ ಬೈದೇನೆ ಇದೆ ಪ್ಯಾಕೆಡ್ ಉಂಡು ಓಪನ್ ಮಂದಿಚ್ಚಿ ಉಂಜಿ ಇಜ್ಜ ಇದೇ ಫ್ಯಾನ್ ಇಜ್ಜದ ಇದೆ ಫ್ಯಾನ್ ಗಿಫ್ಟ್ ಕೊರ್ನೆ ದಿಕ್ಕವ ಚಾ ಬತ್ತ ಚಾ ಬತ್ತ ನಂಗೆ ಚಾನಾ ಆ ಸದಸ್ಯನ ಬರ್ದಾರೆ ಜಿಲ್ಲದೆ ನಂದಿಲ್ಲ ಅಲ್ಲಿ ಬರ್ದಾರೆ ಜರಿಗೆ ಗ್ಲಾಸ್ ಅಂದು ಪೂರ ರೆಡಿ ಆಯ್ತೀರಿ ಈ ಜನ ರೆಡಿ ಆಯ್ತು. ಸ್ಪೀಕರ್ ಅವಲ್ಕೊಳೋದಿಲ್ಲ ಸ್ಪೀಕರ್ ಅತ್ತಿ ಇರೆ ತೋಜ್ ಮಾತಾಡಿಲ್ಲ ತೋಜಿ ಇರೆ ತೋಜ್. ನೇ ಪೋಲೆ ಪೂಜೆ ಬಿದಾದ ಬಲೆ ಬಟನ್ ಹಾಕ್ಲತ್ತೆ ಪೂಜೆ ಏನತ್ತ ಅಂಪುಣೆ ಪೂಜೆ ಬಟ್ರ ಅಂಪುಣೆ ಇದು ಆಯ್ತಾ ಆತೇನೆ. ಕ್ಯಾಮ್ ಆನ್ ಉಂಡಾ ಗೊತ್ತಾನ ನೀ ರಪ್ಪ ರಪ್ಪ ಇನ್ ಎಂಚ ಡ್ರೈವ್ ಅನ್ಪು ಪೂಜಲ್ ಯಾ ಬೋಪುನಿ ಮೀದರ್ ನೇ ಕ್ಯಾಮ್ ಬತ್ತನ್ ಕ್ಯಾಮ್ ಇದು ಇರ್ ನಂಜ್ ಫಟ ದಿಪ್ಪಕನ ಆನಾ ಪೂಜಿಯಾ ವಾ ನಂಚತ್ತ ಮೂಲು ನಮೂಲು ನೇ ಬೇರೆ ಇಂದು ಬೇರೆ ಈರೇಪ ಸೇರ್ನಿ ಏನಕ್ಕೆ ಅವಳು ದೊಂಪ ಸಾರಿ ಅವಳು ಬೋರ್ಡ್ ವಾಡ್ರಿ ಇತ್ತಾರೆ ನೆಕ್ಕೇಪ ಸೇರ್ನಿ ಅವ್ರ ಅನ್ನ ಪೂಜಿ ಅವಕೇನು ಎಲ್ಲ ಡ್ಯಾನ್ಸ್ ಅನ್ಪೊಡಿ ನೀ ಎಲ್ಲ ಇರ್ಲಾ ಡ್ಯಾನ್ಸ್ ಎನ್ನ ನಿದ್ರೆ ಗಜರ್ ಗಜರ್ ಸಾಕಾತ ಒಂಜಾರು ಲಕ್ಷದ ಕಾಂಟ್ರಾಕ್ಟ್ ಎಂಕ್ಲೆ ಮೂಜಿ ದಿನ ಒಂಜಾರು ಲಕ್ಷ ಕುಲ್ಲೋಡ ಪೂರ ಅವಲೆ ಕುಲ್ಲೋಡವು ಬೇಲೆ ಒಂದು ಒಂಜಿ ರಡ್ಡು ತಿಂಗಳು ಒಂಜಾರು ಲಕ್ಷ ಕೊರೋಡ ಅವ ಆಪುಜಿ ಸ್ಟಾರ್ಟ್ ಆಪುಜಿ ಈರ್ನ ಫೋಟೋ ಹಾಕ್ತ ನನಗೆ. ಈ ಜನ ಆಯ್ಜಿ ಡಿಯರ್ ಆಪ್ ಜೋಲ ಅವು ಸರಿಜ್ಜಿಗೆ ನಿಮ್ಮಲೊಂಜಿ ಅವು ಐತಾ ಅವು ನೆಕ್ ತಿಕ್ಕವನು ಮೈಕ್ ಶಾಕ್ ಹಾಕು ಅಲ್ಲೇ ಕಪ್ಪುದ ಇಂದು ಸರಿಜ್ಜಿಗೆ ಅಂದು ಮೈಕ್ ತೂಲೆ ಯಾಂತುಪೆ ಯಾಂತುಪೆ ಚಪ್ಪಂಡು ಜೋರ್ದಿಲ್ಲ ಕೇಂಡು. ಹಲೋ ಮೈಕ್ ಚೆಕ್ ತೀಂಜಿರ್ಲಿ ಯಾ ಪದ್ಯ ಅನ್ಪೆಂಚಿ. ಹಲೋ ಹಲೋ ಹರಿ ಓಂ ಹರಿ ಓಂ ಕಲಾ ಅಭಿಮಾನಿಗಳಡ ಮೀದು ರೆಡಿ ಅಲ್ಲಿ. ಹಲೋ ಹಲೋ ಕೇಂಡು ಅಲ್ಲಾರೆ ಗೊತ್ತು ಪದ್ಯ ಅಲ್ನೇ ಹಾಲಲ್ಲ ಧರ್ಮ. ಹಲೋ ಹಲೋ ಇತ್ತೆ ಮಲ್ಲ ನೆನಪೇರಿ. ಹಲೋ ನೀ ಗೊತ್ತುಂಡಾ ಹೋಯ್ತು ಅಲ್ಲ ಆಯ್ಬೋದು ಅವ್ರು ಕೇಳ್ಕೊರಿ. ಈಗ ಅಂಗನವಾಡಿ ಮಕ್ಕಳಿಂದ ಡ್ಯಾನ್ಸ್ ಉಂಟು. ಅವರ ಟೀಚರ್ ಆದಂತ ಜನನಿ ಅವರು ಮಕ್ಕಳನ್ನು ಕರ್ಕೊಂಡು ಸ್ಟೇಜಿಗೆ ಬರಬೇಕು. ಪಾಪ ರಮೇಶಣ್ಣ ಮಂಡೆ ದಾನೆ ಬತ್ತು ಕನ್ನಡ ಅನ್ಪಾರು ಗಸ ನಲ್ಪದ್ದು ಬತ್ತೆ ಅಕುಲ್ ಪೂರ ರೆಡಿ ಆತೀರು ವಾಸ್ತು ಪೂಜೆ ಬೊಕ ಐರ್ದು ಮಂಚು ಪೂಜೆ ಉಂಡು ಅಂಚ ಪೂರ ರೆಡಿ ಆವೊಂದಿತ್ತೆರ್ ಯಾನ್ ಬತ್ತೆ ಇಂಚಿ ಇಲ್ಲಾಗ ಚೂರು ಕೆಲ್ಸ ಉಂಡತ ಅಂತ ಪಂಡ ಬೊಕ ಮೀದ್ ಪೋಪುನಿ ಐರ್ದುಂಬು ಡ್ರೆಸ್ ಪೂರ ಬೈದೆನು ಸ್ಟಿಚ್ ಮಂತುದು ಡ್ರೆಸ್ ಪಂಡ ಅಮ್ಮನ ಸಾರಿದ ಬ್ಲೌಸು ಅಲ್ಲು ಅರ್ಧರ ಬಾಡಿ ಒಂದು ಸಾರಿದ ಅಂಚನೆ ನಂತೆ ತೀಕ ಬೊಕ ಇಂಕ ಜನನಿ ಇಲ್ಲ ಕೆಲವು ಡ್ರೆಸ್ ಕೊಡ್ತಾಳು ಒಂದು ಕುರ್ತಾ ಸೆಟ್ ಕೊಡ್ತಾಳು ಒಂದು ಈ ಡ್ರೆಸ್ ಕೊಡ್ತಾಳು ಶೋಕೊಂಡು. Thank you so much ಹಿಂಗೆ ಮಸ್ತ್ ಇಷ್ಟ ಇದು ಬೊಕ ಹಿಂಗೆ ಡ್ರೆಸ್ ಪಂಡ ಇಷ್ಟ ತಾ ఒక ಡ್ರೆಸ್ ಕೊರಂಡ ಇಷ್ಟ ಆಪುಜ ಐಕ್ ಒಂಜಿ ಪ್ಯಾಂಟ್ ಉಂಡು ಐರ್ದ್ ಬೊಕ ಐಕ್ ಶಾಲ್ ಶಾಲ್ ಮಸ್ತ್ ಇಟ್ಟುಂಡು ಇಂಚ ಶಾಲ್ ಇಂಚ ನೆನ್ನೆ ವೇರ್ ಮನ್ಪೆರೆ ಆವಂದಿತ್ತೆ ದಾಯೆ ಪಂಡ ಸ್ಟಿಚ್ ಮಂದಿಚತ ಇಜ್ಜಿನ ಮಂದೊಲಿ ಶೋಕುಂಡು ಇಲ್ಲೊಕ್ಕೆಲ್ಗ್ ಮಾತ ಡ್ರೆಸ್ ತೆಪ್ಪೆರತ ಫ್ಯಾಮಿಲಿ ಸಂಬಂಧದಕ್ಲೆ ಮಾತ ಒಂಜಿ ದೆಪ್ಪುನ ಒಂಜಿ ಕ್ರಮ ಇಪ್ಪುಂಡು ಯಾಂದಾಲಲ ಮುಟ್ಟ ಸಂಬಂಧ ಅತ್ತು ಅಂಡಲ ಎಂಕ್ ಕ್ಲೋಸ್ ಇತ್ತಲ್ಪ ಒಂದು ಕೊಡ್ತಾಳು. Thank you so much. ಇಂದು ಮುರಂದ ಇಂದು ಲೆಹಂಗಾಗ್ ಸ್ಕರ್ಟ್ ಸ್ಕರ್ಟ್ ದಾದ ಅನ್ಪಂಡ ಅವು ಮಸ್ತ್ ಅಗಲ ಇತ್ತುಂಡು ಐಕ್ ದಾದ ಮಂತಿನಿ ಪಂಡ ಆರ ಪೀರ ಸ್ಟಿಚ್ ಮಂದಿ ಮುಲ್ಪ ದೆತ್ತುದು ಅಂಚ ಐರ್ದ್ ಬೊಕ್ಕ ನೆಕ್ ಬ್ಲೌಸ್ ಲಾ ರೆಡಿ ಮಂದೇರ್ ಬ್ಲೌಸ್ ಬ್ಲೌಸ್ ಶೋಕಾತನ ಇಂದು ಈ ಟೈಪುಡು ಬ್ಲೌಸ್ ಇಚ್ಚಾನೆಂಡ ನೆಟೆ ಇಂಚ ನೀರಿ ನೀರಿ ಕುಲ್ಲದ ಮನ್ಪೇರತ್ತ ಅವು ಇಂಚ ಎಲ್ಲ ಪಾಡ್ದನ ತೂಕ ಇಂಚ ತೋಜುಂಡು ಪಂದ್ ಅಂಚ ಬೊಕ ದಾದ ಪಂಡ ಇಂಕಿತ್ತೆ ಪೋಡ್ ರೆಡಿ ಆದ್ ಐರ್ದ್ ಒಂಜಿ ವಿಡಿಯೋ ಅಪ್ಲೋಡ್ ಮನ್ಪೊಡು. నేను ಚೋಕ್ ಮಾಡ್ತೀಪೆ ಅದೇ ಪಂಡ ನಾನು ಫಂಕ್ಷನ್ಸ್ ಪೂರ ಮಸ್ತ್ ಉಂಡತ ವೇರ್ ಮನ್ಪೆರೆ ಬೋಡಾಪುಂಡು ಡ್ರೆಸ್ ಇಂಡೆ ಈ ಕಲರ್ ಇಜ್ಜಾನು ಅಷ್ಟೇ. ಇತ್ತೆ ವಾಸ್ತು ಪೂಜೆ ಡ್ರೆಸ್ ಪಾಡ್ರೆ ಒಂಜೇ ಲೆಕ್ಕ ದಾದ ಪಂಡ ಜನನ ಸೇಮ್ ಡ್ರೆಸ್ ತೇತೊಂತ ಮರನಿ ಐನ್ ಪಾಡೋಡು. ಇಂದು ಅಲ್ಲ ರೆಡ್ ಎನ್ನ ಬ್ಲೂ.